ಆಯ್ತು ಮಾರಿ. ನಾನು ಬೊಟ್ಟು ರಾತ್ ಸೋಕು ಪಾತೆರ್ದು ಪೋಯಿನ ತೋಟಗ್ ಮೊನ್ನ ಇಂಚಾತನು. ಆಯ್ನ ಆಣ ಮಾರೆ, ಇತ್ತೆ ಕೊರೋನಾ ಜಾಸ್ತಿ ಬುಡ್ದು ದೀಪುಲೆಕಲಿಜ್ಜಿ. ಆಯ್ ಮೆಗ್ಗಿ ಬತ್ತಿನ ಆಯ್ನದು ಬೇಗ ದೆಪ್ಪುಗ. ಇದೇ ಓಡೆ ಕೊಣಪು ನೋಡಿ, ಎಂಡ ಕಾಸಲೆಜ್ಜಿ. ನಾನು ಮುರಾಣಿ ಮರ್ದಿಗೆ 2000 ಖರ್ಚು ಮಾಡ್ತೇನೆ. ಯಾನ ಅಪಪ ಬಣ್ಣಗ 50 ರೂಪಾಯಿ 30 ರೂಪಾಯಿ ಎಂಕ್ ಖರ್ಚೇ ನನಗೆ ಗೊತ್ತಾಗ್ಸಿ. ಎಂಚಿನ ಬಣ್ಣದಲ್ಲ ಕಣರಿಜ್ಜ ಮಾರೆ, ಕೈ ಬೀಜ ಒಂದು ಬರ್ಪು ನೇನು. ಪೂ ತಡೆ ಪೋಯೆ, ಕುಂಟು ತಡೆ ಪೋಯೆ, ಊದ್ಬತ್ತಿ ತಡೆ ಪೋಯೆ, ದಾಯ್ತ ರೇಟ್. ನಮ್ಮ ದಾದನ ಬೇಗಿತ್ತು ವ್ಯವಸ್ಥೆ ಅನ್ಕೊಂಡು ಗಾಡಿ ಬಂದರೆ ಎಂಡ ಕಾಸು ಜಾನ್ ಸುರುಕ್ಕೆ ಅನ್ಕು. ಯಾನ್ ಅವೇನೆ ಪನ್ಪುನಿ ಮಾರೆ, ಕನಕಾಲ ರನ್ನೆ ವ್ಯವಸ್ಥೆ ಪಂತೀರಿ. ಇತ್ತೆ ಕೊನಪುನಿ ಗಾಡಿ ಇಂಚೆ ಕೊನಪುನಿ ಮಾರೆ. ಏ ನಿಂದ ಆಯ್ತನ ಕೊರು ಮಾರೆ. ಎನ್ನಡಿತ್ತೆ ನಾನು ಊದ್ಬತ್ತಿ ಮಾತಾಡ್ತಿದ್ದೆ. ಓ ಮಾರಿಲೆ, ಓನು ಪೊತ್ತವಡೆ ನೊರ ಪಲ್ಲೆ ಯಾನೆ ಅವಳು ಜೆಪ್ಪೆ. ರಾಜ ಬಂದರೆ ಪಾಂಚಾಲಿ.